ಮತ್ತೆ ತುಳು ಭಾಷೆ ಅಧಿಕೃತ ರಾಜಭಾಷೆ ಮಾಡ್ಕೊಂಡು ಬಂದ್ಕೊಂಡಂಚಿನ ವಿಷಯ ನಮ್ಮ ಇನ್ನಿಕೋಡದ ವಿಚಾರ ಮಸ್ತ್ ಸಮಯ ದಯಪಂಡ ನವೀನ್ ಕುಮಾರ್ನ ಪ್ರಣಾಳಿಕೆಡ್ಲ ತುಳು ಭಾಷೆಗೆ ಮಾನವೀಯ ಬಂದ್ಕೊಂಡಂಚಿನ ವಿಚಾರ ಇದೆ ಸಂಸದರ ಟೈಮ್ ಕೊಡ್ತೀವಿ ಈತ ಮುಟ್ಟಾಗ್ಲ ಪಂಡಿನ ತಾಂತ್ರಿಕ ದೋಷ ಬಂದು ಆಂಡ ಈತ ಮುರಣಿ ಸುನಿಲ್ ಕುಮಾರ್ ಬಂದು ಪಾತ್ರ ಬಂದು ಓಪನ್ ಸ್ಟೇಟ್ಮೆಂಟ್ ಕೊಡಿ ಓವೇ ಭಾಷೆಗಳ ಮೂಲ ಅಧಿಕೃತ ಭಾಷೆ ಕೊಡ್ರೆ ಹಿಂಗೆಲ್ಲರಿಗೂ ಸಾಧ್ಯನೇ ಇಜ್ಜಿ ಕನ್ನಡಗೂ ಮಾತ್ರ ಅಪಾಂಡ ಅಸ್ಸಾಂಡಾವಡು ಒರಿಸ್ಸಾಡಾವಡು ಇತ್ತೀಚೆ ಎನ್ಮಸಾರ ಜನಪಾತಿನ ಭಾಷೆಗೆ ಅಲ್ದ ರಾಜ್ಯದ ಅಧಿಕೃತ ಭಾಷೆ ಕೊಡ್ತಾರೆ ಬಂದಲ್ಲ ಮೂರು 1 ಕೋಟಿ ಮಿತ್ತು ಪಾತಿನ ತುಳು ಭಾಷೆ 2 ಕೋಟಿ ಮಿತ್ತು ಪಾತಿನ ತುಳು ಏರ್ನಕ್ಕಳು ಮಾತಾ ಕ್ಷೇತ್ರ ಉಳ್ಳಿ ಮಾತೆರೆಗಳ ತುಳು ಕನ್ನಡಗ ಅರ್ಧ ಭಾಷೆ ಟ್ಯಾಕ್ಸ್ ಕಟ್ಟೋನಾದ್ರು ಕೂಡ ಮಾತಾ ವಿಚಾರ ಎಲ್ಲ ತುಳು ಏರು ದುಮ್ಮುಪ್ಪುನ ಪದ ಅಪ್ಪನ ತುಳು ಭಾಷೆನೆ ಈತ ಕಡೆಗನೆ ಮಲ್ಪುನುದಾಯದು ಮುಂದಕ್ಕೆ ಇಂಕಲೆಗೆ ಸುನಿಲ್ ಕುಮಾರ್ ಅವರು ಇದನ್ನ ಸರ್ಕಾರದ ಮುಖ್ಯನ ಆಯ್ನಾತು ಬೇಗ ಇಂಕಲೆಗೆ ಉತ್ತರ ಬೋರ್ಡ್ ಸುನಿಲ್ ಕುಮಾರ್ ಮುನ್ಸಿಪಲ್ ಕುಡುಂಜೆ ಆಕ್ಟ್ ಉಂಟು ಸರ್ 1963 ಸ್ಟೇಟ್ ಆಫಿಷಿಯಲ್ ಲ್ಯಾಂಗ್ವೇಜ್ ಅದು ಕುಡುಂಜೆ ಆಕ್ಟ್ ಉಂಟು ಅವೆಚ್ಚನೆ 1981 ಲೋಕಲ್ ಬಾಡೀಸ್ ಅಫಿಷಿಯಲ್ ಲ್ಯಾಂಗ್ವೇಜ್ ಆಕ್ಟ್ ಪಂಡ ಐಟ್ ರಾಜ್ಯದ ಅಧಿಕೃತ ಭಾಷೆ ಒಂದಿಜಿಂಡಲ್ಲ ನಮ್ಮ ಮುನ್ಸಿಪಾಲಿಟಿ ಪಂಚಾಯತ್ ಲೇಟ್ ಸಾಲೆ ಲೇಟ್ ಪೊರಕೊಂಡ್ ಒಂಜಿ ಆಕ್ಟ್ ಉಂಟು ಐ ಕಮೆಂಟ್ಮೆಂಟ್ ಕಂತ ಹಾಕೊಂಡು ಆತ ಮಟ್ಟ ಕಂಡ ರಾಜ್ಯದ ಅಧಿಕಾಶ ಬಿಡ್ಲಿ ನಮ್ಮ ಪಂಚಾಯತ್ ಲೇಟ್ ಅದು ಒಂಜಿ ಆಕ್ಟ್ ಉಂಟು ಐ ಅಮೆಂಡ್ಮೆಂಟ್ ಕನಪೋಲಿ ನವರಾತ್ರಿ ಕೂಡಲೇ ಎಂಕುಲು ಅಧಿಕೃತವಾದ ಎಂಕುಲು ಕುಳ್ಳುದು ಸುನಿಲ್ ಕುಮಾರ್ ಮಂತ್ರಿ ಕುಳ್ಳಾದು ಪೂರ ಆಯ್ತು ಪೂರಕವಾದ 1 ಮಿನಿಟ್ ನಿಕ್ಲೆಗೆ ಪ್ರಾಮಾಣಿಕವಾದ ಎಂಜಿನ ಮಾಡ್ಕೊಂಡು ಹಾಕೋದು ಪೂರ ಮಾಡ್ಕೊಂಡು